Hi friends, welcome back to my channel. 3 ಗಂಟೆ ರಾತ್ರಿ ಪುಲ್ಯಕೋಲು 3 ಗಂಟೆಗೆ ಯಾನ್ಲ ವರ್ಷ ಲಕ್ಕದ ಕುಲೊಂದ ವರ್ಷಕ್ಕೆ ಮಸ್ತ್ ವೀಸಿಂಗ್ ಜೆಪ್ಪರಣೆ ಒಂದಿಜ್ಜಿ ಆಯ್ನ ಅಸ್ತಲಿನ್ ಇನ್ಹೇಲರ್ಲ ಕೊರಿಯೆ ಐಟ್ಲ ಕಂಟ್ರೋಲ್ ಒಂದಿಜ್ಜಿ ಶಿರಪ್ ಇತ್ತು ಅವು ಕೊಡ್ತೆ ಅವು ಐಟ್ಲ ಕಂಟ್ರೋಲ್ ಒಂದಿಜ್ಜಿ ಪಿದಾಯ್ಡ್ ಫುಲ್ಲು ಮೈಂದು ಚಳಿ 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 ಗಾಳಿ ಬರೋದುಂಡು ಉಲೈ ಈ ವೆದರಿಗೆ ಅಸ್ತಮ ಜಾಸ್ತಿ ಆಪಿನಿ ಇತ್ತೆ ಯಾನ್ಲ ವರ್ಷ ಕುಲೋಂದ ಆಯ್ಕ್ ಕಣ್ಣು ಬುಡಾರ ಒಂದಿಜ್ಜಿ ವೀಸಿಂಗ್ದ ಮೆಡಿಸಿನ್ ಮಾತ ಕೊರಿಯತೆ ಅಂಚತೆ ಕಣ್ಣು ಬುಡಿಯಾರ ಒಂದಿಜ್ಜಿ ಕಣ್ಣು ಮುಚ್ಚಿದೆ ಕುಲೊಂದೆ ಒಂತೆ ನೆಬ್ಬು ತಿಂಡ ಎಡ್ಡೆ ಆಪುಂಡು. ನೆಕ್ಸ್ಟ್ ಡೇ ಇತ್ತೆ ಬಯ್ಯಾಡ್ ವರ್ಷಗು ಮರ್ದಗ್ ಬಾತಿತ್ತ ಕುಡ್ಲಾಗ ಮೆಡಿಸಿನ್ ದೆತ್ತೊಂದು ಇತ್ತೆ ಒಂಚೂರು ಬೆಟರ್ ಉಲ್ಲೆ. ಉಂದು ನಮ್ಮ ಯುನಿಟಿ ಹಾಸ್ಪಿಟಲ್ ಐತಕ ಐತಲ ಒಂಜಿ ಕುಕ್ಕುದ ಮರ ಉಂಡು ಐಟ್ ಇತ್ತೆನೆ ಕುಕ್ಕ ಆತುಂಡು ನಿಕ್ಲೆಗ್ ತೋಜು ಕುಕ್ಕುದ ಮುಡಿ ಎಂಕ್ ಕುಕ್ಕುದ ಮುಡಿ ತೂನಗ ಆಂಡ್ ಉಪ್ಪಡ್ ಪಾಡ್ದೊಲಿ ಇಂದ್ ಉಂದು ನನ ತಾಲ್ದೆ ಪೋಪುಂಡು ಏರ್ಲ ಕೊಯ್ಪುನಕುಲು ಇಜ್ಜಿ ಎಂಕ್ಲೆ ಏಪಲ ಬನ್ನಗ ತೂಪ ಈ ಮರಟ್ ಕುಕ್ಕಾನಗ ಬೊಕ ತಾಲ್ದೆ ಪೋಪುಂಡು. ಎನ್ನ ಹಸ್ಬೆಂಡ್ ಮೆಡಿಸಿನ್ ದೆತ್ತೊಂಡ್ರೆ ಪೋಯೆರ್ ಅಂಚ ಉಂದು ಎಂಕ್ಲು ಬಿಕತಂಗಟ್ಟಿಡ್ ಪ್ರಫುಲ್ಲ ಮೆಡಿಕಲ್ ಉಂಡು ಮುಲ್ಪ ಡಿಸ್ಕೌಂಟ್ ಕೊರ್ಪೆರ್ ಎಂಚಿನ ಮೆಡಿಸಿನ್ ದೆತ್ತೊಂಡಲ ನಮ ಒಂಜಿ ಈತ್ ಪರ್ಸೆಂಟ್ ಡಿಸ್ಕೌಂಟ್ ಇಪ್ಪುಂಡು ಅಂಚ ಎಂಕುಲು ಮುಲ್ಪನೆ ಮೆಡಿಸಿನ್ ಏಪಲ ದೆತ್ತೊನುವ. ಅಂಚ ತರಕಾರಿ ತೂಲೆ ಉಂದು ವಾಮಂಜೂರ್ ಅಲ್ಪ ಅಜ್ಜನ ಕಟ್ಟೆದಲ್ಪ ಉಂದು ಮಧ್ಯಾಹ್ನ ಬೊಕ್ಕ ಇಪ್ಪುಂಡು ತರಕಾರಿ ಫ್ರೆಶ್ ಫ್ರೆಶ್ ತರಕಾರಿ ತಿಕ್ಕುಂಡು ಅಲ್ಪ. ಇತ್ತೆ ಬಯ್ಯ 4 ಗಂಟೆ ಆವೊಂದು ಬತ್ತಿನಿ ಉಂದು ವೆದರ್ ತೂಲೆ ಒಂಥರ ಬರ್ಸ ಬರ್ಪಿಲ್ಲತ್ ಫುಲ್ ಪುಗೆ ಬರತ್ತಿಲ್ಲಕ ಉಂದು ಮಸ್ತ್ ಎಫೆಕ್ಟ್ ಆಪುಂಡು ಹುಷಾರಿಜ್ಜಂದಿನಕ್ಲೆ ಮಾತ ಉಂದು ಹೆಲ್ತ್ಗ್ ಮಸ್ತ್ ಎಫೆಕ್ಟ್ ಮನ್ಪುಂಡು. ಮಸ್ತ್ ಜನಕ್ ಶೀತ ತೆಮ್ಮ ಮಾತ ಸ್ಟಾರ್ಟ್ ಆಪುಂಡು ಈ ವೆದರ್ಗ್ ಒಂಜ ಬರ್ಸ ಬರೋಡು ಉಂದು ಎಂಚ ಆಪುಂಡು ಪಂಡ ರಾತ್ರಿಡ್ ತೆಡ್ಲು ಬರ್ಸ ಪಗೆಲ್ಡ್ ದೊಂಬು ಕಾಂಡೆ ಫುಲ್ಲು ಮೈಂದ್ ಉಂದು ಎಂಕ್ಲೆನ ಪೊಸ ಮಾರ್ಗ ಆತುಂಡು ದುಂಬುದ ಮಾರ್ಗ ಆ ಸೈಡ್ ಅಲ್ಪ ತೋಜುಂಡು ನಿಕ್ಲೆಗ್ ಅವು ಇತ್ತೆ ಉಂದು ಪೊಸತ್ ಪೊಸತ್ ಸೇತುವೆ ಆತುಂಡತೆ ಅಲ್ಪ ಇತ್ತೆ ಮಾರ್ಗದ ಬೇಲೆ ಆವೊಂದುಂಡು ನನ ಒಂತೆ ಸಮಯಡ್ ಉಂದು ಮಾರ್ಗ ಓಪನ್ ಆವು. ಇತ್ತೆ ಒರೋರ ಬೇಲೆ ಆನಗ ಉಂದೆನ್ ಬಂದ್ ಮನ್ಪೆರ್ ಒರೋರ ನೆಟ್ಟ್ ಪೋಪುಂಡು ಗಾಡಿ ಒರ ಎಂಕುಲು ಬತ್ತುದು ಅರ್ಧೊರ್ದೆ ಪಿರ ಪೋತ ಅಲ್ಪ ಅಡ್ಡ ಪಾಡ್ದಿತ್ತೆರ್ ಇತ್ತೆ ಇನಿ ಪೋವೊಂದಿತ್ತುಂಡು ಇನಿ ಬನ್ನಗಲ ನೆಟ್ಟೆ ಬತ್ತ ಇತ್ತೆ ರಿಟರ್ನ್ ಲ ನೆಟ್ಟೆ ಪೋವೊಂದುಲ್ಲ. ಈ ರೋಡುಡು ಬನ್ನಗ ಒಂಜಿ ಕಾಲಭೈರವನ ತೂಪಿನ ಒಂಜಿ ಪೊರ್ಲೆ ಬೇತೆ ಒಂಥರ ಪ್ರಕೃತಿದ ಮಡಿಲುಡು ಒಂಜಿ ಲಕ್ಕುದು ಉಂತಿಲಕ ತೋಜುಂತುಲೆ ಏರ್ಲೆಜ್ಜೆರ್ ಮೌನ ನೆಟೆ ನೆತ್ತ ತೋಟ ಉಂಡತೆ ಆ ತೋಟಡ್ ಒಂಜಿ ಸೇತುವೆ ಮಂತುದೆರ್ ಆ ಇಲ್ಲದಕ್ಲೆ ಬರಿಯರೆ ಅಲ್ಪ ಒಂಜಿ ಎಲ್ಲೋ ಕಲರ್ದ ಇಲ್ಲು ತೋಜುಂಡತೆ ಅಕ್ಲೆಗ್ ಬರಿಯರೆ ಅಲ್ಪ ಅಕ್ಲನೆ ತೋಟಡ್ ಒಂಜಿ ಸೇತುವೆ ಲಕ ಮಂತುದೆರ್ ಅವು ಇಲ್ಲುಲ ಬಾರಿ ಶೋಕು ಗುತ್ತುದ ಇಲ್ಲುಗೆ ಅವು ಬಾರಿ ಶೋಕು ತೋಜುಂಡು ಪಿದಾಯ್ಡ್ದ್ ಉಲಾಯಿಡ್ಲ ಆತೆ ಶೋಕು ಇಪ್ಪು ಯಾನ್ ಒರ ಲೈವ್ ಡ್ ತೂತೆ ಅಲ್ಪ ಧರ್ಮನೆ ಮಾನಗ ಅಲ್ತ ವೀಡಿಯೋ ಪಾಡ್ದಿತ್ತೆರ್ ಇಲ್ಲು ಬಾರಿ ಶೋಕು ಉಂಡು ಅವು ಇಲ್ಲು ನೆಟದಂಚನೆ ನೇಚರ್ ಶೋಕು ಗುರ್ಪದಲ್ಪ ಉಲಾಯಿಡ್ ಬರ್ಪತೆ ಆ ಸೈಡ್ ಈ ಸೈಡ್ ಪಾಯ ತೋಟ ಒಂಥರ ಶೋಕು ನೆಟೆ ಪ್ಲೇಸ್ ಮಾತ ಅಂಚನೆ ಉಂದು ತಾವರೆ ಅವು ಎಲ್ಯ ತಾವರೆ ಆಪುಂಡು ಅತೆ ವೈಟ್ ಕಲರ್ದ ಅವು ಮಸ್ತ್ ಉಂಡು ನೆಟೆ ಬೊಕ ಒಂಜಿ ಉಂದು ಉಂದು ಎಂಕುಲು ಎಲ್ಯ ಇಪ್ಪುನ ಮಸ್ತ್ ಇತ್ತುಂಡು ಇತ್ತೆ ತೂಯೆರೆ ತಿಕ್ಕುಜಿ ಅವು ವೈಟ್ ಕಲರ್ದ ಪೂತ ಲಕ ಪಜಿರ್ ಆಪುಂಡು ಅವು ಈ ಟೈಮ್ ಡ್ ಮಾತ್ರ ಆಪಿನಿ ಇತ್ತೆ ತೂಯೆರ್ನೆ ಇಜ್ಜಿ ಅವು ನೆಟೆ ಇಂಚ ತಾವರೆ ಪಾಯದ ಲಕ ಐಟ್ ತಾವರೆ ಎಲ್ಲೆಲ್ಯ ತಾವರೆ. ಇಂಚಿ ಉಂತು ಜಾರಿಯಡ ಪುರ್ಕನ್. Hi friends, good morning. ಒಂದು ಮೂಜಿನ ದಿನದ ವ್ಲಾಗ್. ಇನಿ ಕಾಂಡೆ ಚಾಕ್ ಮೆಂತೆದ ಗಂಜಿ ಮಂತುದಿನಿ. ಚಳಿತ ಟೈಮುಡು ಬಾಡಿ ಹೀಟ್ ಇಪ್ಪುಂಡು ನಮ ಆಯಿನಾತ್ ಸಂಪು ಮನ್ಪೊಡು ಅಂಚ ಮೆಂತೆದ ಗಂಜಿ ತಂಪು ಜೀವಗ್ ಮೆಂತೆ ಪಾಡ್ದಿಪ್ಪತೆ ಅಂಚ ಎಂಕುಲು ಮೆಂತೆದ ಗಂಜಿ ಮಂತುದ. ಅಂಚನೆ ಎನ್ನ ಒಂದು ಪಾಟುಡು ಮೂಜಿ ದಾಸವಾಳ ಅರಲ್ದುಂಡು ತೂಯರೆ ಬಾರಿ ಶೋಕು ತೋಜುಂಡು. ಅಂಚನೆ ಇತ್ತೆ ಅಬ್ಬೊಲಿಗೆ ಪೂಲ ಉಂದುಂಡು ಅಂಚಿನ ಕನಕಾಂಬರಿ ಕನಕಾಂಬರಿ ಇಂಚಿನ ಕನ್ನಡಡ್ ಪನ್ಪೆರ್ ಅವು. ಅಂಚ ಅವೆನ್ ವರ್ಷ ಚೂರು ಕೊಯ್ದು ಕೊರ್ಪೆ ಪಂಡೆ ಕಟ್ಟುಗ ಅಂದ್ ದೇವೆರೆಗ್. ಇನಿ ವರ್ಷ ಒಂತೆ ಹುಷಾರಾತೆ ಬೆಟರ್ ಉಲ್ಲೆ ಕಮ್ಮಿ ಉಂಡು ಕೋಡೆ ರಾತ್ರೆಡ್ ಒಂತೆ ಕಮ್ಮಿ ಇತ್ತುಂಡು ಪಂಡ ಪಗೆಟ್ ಕಮ್ಮಿ ಇಪ್ಪುಂಡು ವೀಸಿಂಗ್ ರಾತ್ರೆಡ್ ಜೆಪ್ಪುನಗನೆ ಸ್ಟಾರ್ಟ್ ಆಪಿನಿ ವೀಸಿಂಗ್ದ ಕರ್ಮ ಅಂಚ ಪಾಪ ಕಮ್ಮಿ ಉಂಡು ಇನಿ ಸ್ಕೂಲು ಪೋತುಜೆ. ಅಂಚ ಇತ್ತೆ ಒಂಜಿ ಪೂ ಕಟ್ಟುದು ಪಾಡ್ಗ ಅಂದ್ ದೇವೆರೆಗ್ ಉಂದೆನ್ ಕೊಯ್ನಾತ್ ಜಾಸ್ತಿ ಆಪುಂಡು ದೈಟ್ ಬುಡ್ಂಡ ಪೂ ಕಮ್ಮಿ ಆಪುಂಡು ಕೊಯ್ಯೊಂದಿತ್ತಡ ಪೂ ಆವೊಂದಿಪ್ಪುಂಡು. ನೆಟ್ ರಡ್ಡ್ ಕಲರ್ ಉಂಡು ಎಂಡ ಒಂಜಿ ಎಲ್ಲೋ ಕಲರ್ ಒಂಜಿ ಆರೆಂಜ್ ಕಲರ್ ನನೊಂಜಿ ಪಿಂಕ್ ಇತ್ತುಂಡು ಅವು ದೈ ಸೈಡ್ ಮೂಲು ಉದಲ್ ಎಂಕ್ಲೆನ ಇಲ್ಲ ಜಾಲಡ್ ನೆಟ ಒವು ದೈ ನಡ್ನಲ ಉದಲ್ ಆಪುಂಡು ಐಕ್ ಎಂಕುಲು ಪಾಟುಡೆ ನಡ್ಪುನಿ ಇರೆಲೆ ಪ್ಲಾಸ್ಟಿಕ್ ಮಾತ ನಡ್ಪುನು. ತರಕಾರಿ ದಾರ ಶನಿವಾರನೆ ಬೈದೆರ್ ಅರೆಗ್ ಐತಾರ ಫಂಕ್ಷನ್ ಉಂಡುಗೆ ಅಂಚ ಒಂಜಿ ದಿನ ದುಂಬು ಬೈದೆರ್ ಗೊತ್ತಿಜ್ಜಂಡ್ ಎಂಕ್ಲೆ ಹಾರ್ನ್ ಕೇಂದ್ ಗೊತ್ತಾಯಿನಿ ಬತ್ತೆರಂದ್. ಅಂಚ ಯಾನ್ ಎಂಕ್ ಎಂಚಿನ ತರಕಾರಿ ಬೋಡು ದೆತೊಂಡೆ ವರ್ಷಕೊಂಜಿ ಜೋಳ ಐಕ್ ಜೋಳ ತೂಂಡ ಜೋಳ ದೆತೊನೊಡೆ ಜೋಳ ಎಡ್ಡೆನೆ ಹೆಲ್ತ್ ಗ್ ಪಂದ್ ಯಾನ್ ಏಪಲ ದೆತ್ತ್ ಕೊರ್ಪೆ ಇತ್ತುಂಡ. ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಅವೆ ನೀರುಳ್ಳಿ ಬೆಳ್ಳುಳ್ಳಿ ಪುದೀನ ಅವು ಪೂರ ದೆತೊನ್ನೆ ಯಾನ್ ಪಲಾವ್ಗ್ ಬೋಡಾಪುಂಡು ಪಂದ್. ಅಂಚ ವರ್ಷ ಕ್ಲೀನ್ ಮಂತ್ ದೀಪೆ ಪಂಡೆ ಸಪ್ರೇಟ್ ಸಪ್ರೇಟ್ ಮಂತುದು ಯಾನ್ ಫ್ರಿಡ್ಜ್ ಡ್ ಪೂರ ದೀಪುಜಿ ಕೊತ್ತಂಬರಿ ಸೊಪ್ಪು ಒಂಜಿ ಫ್ರಿಡ್ಜ್ ಡ್ ದೀಪೆ ಪೇಪರ್ಡ್ ಫೋಲ್ಡ್ ಮಂತುದು. ಬೊಕ್ಕ ಲಿಂಬೆ ಪುಳಿ ಅಂಚನೆ ಪೇಪರ್ಡ್ ಫೋಲ್ಡ್ ಮಂತ್ ದೀಪುನ ಫ್ರೆಶ್ ಒರಿಯುಂಡು. ಬೊಕ್ಕ ಪೂರ ಪಿದಯೇ ದೀಪುನು ಯಾನ್. ಉಂದೊಂಜಿ ತಿಂಡಿ ದೆತೊಂಡೆ ನಿಪ್ಪಟ್ಟು ಪನ್ಪತುಲವು ಅವು ದುಂಬುಂದು ಸಾಫ್ಟ್ ಆದ್ ಶೋಕ ಉಂತುಂದು ತಿನ್ಯರೆ ಇತ್ತೆ ಮಸ್ತ್ ಹಾರ್ಡ್ ಉಂಡು. ಈತ ಹಾರ್ಡ್ ಇತ್ತುಂಡ ತಿನ್ಯರೆ ಎಡ್ಡೆ ಆಪುಜಿ ಕೂಲಿಯೇ ಬೇನೆ ಆಪುಂಡು ಮಸ್ತ್ ಹಾರ್ಡ್ ಒಂಥರ ಸಾಫ್ಟ್ ಇಪ್ಪೊಡು ಮಸ್ತ್ ಹಾರ್ಡ್ ಇತ್ತುಂಡ ಎಡ್ಡೆ ಆಪುಜಿ ತಿನ್ಯರೆ. ಅಂಚನೆ ವರ್ಷಕ್ ಜೋಳಲ ಫ್ರೈ ಮಂತೆ ಐಕ್ ಫ್ರೈ ಮಂತ್ ಕೊರ್ಲೆ ಪಂಡೆ ಬೊಕ್ಕ ದೆತೊನ್ಯನೆ ಫ್ರೆಶ್ ಇಪ್ಪುಂಡು ಆನಿ ಫ್ರೈ ಮನ್ಪೊಡು ಬೊಕ್ಕ ಒಂಥರ ಹಾರ್ಡ್ ಆಪುಂಡು ನೀರು ಆಜಿಲಕ ಆಪುಂಡು. ಚೂರು ಪೆಪ್ಪರ್ ಉಪ್ಪು ಬೊಕ್ಕ ಚೂರು ಲೆಮನ್ ಜ್ಯೂಸ್ ಪಾಡಿಯೆ. ಯಾನ್ ಇಂಚನೆ ಫ್ರೈ ಮಂತ್ ದಿದಿತ್ತೆ ಕಟ್ ಮನ್ಪೊಲಿ ಪಂದ್ ರಡ್ಡ್ ಪೀಸ್ ಐಕ್ ಅವು ಸಮಾಧಾನ ಇಜ್ಜಿ ಐಕ್ ಅವು ಸಪ್ರೇಟ್ ಸಪ್ರೇಟ್ ಮನ್ಪೊಡಿಗೆ ಅಂಚ ಐನ್ ಪೂರ ದೆತ್ತೊಂದುಲ್ಲೆ ಬೀಜ ಬೀಜ ಐತ ಬಿತ್ತು ಬಿತ್ತುಂಡತೆ ಐನ್ ಸಪ್ರೇಟ್ ಮನ್ಪುನು ಅಂಚ ತಿನ್ನೊಡಿಗೆ ಇಜ್ಜಿಂಡ ಐಕ್ ಕೂಲಿಡ್ ತಿಕ್ಕೊಂಡುಗೆ ಐತ. ವರ್ಷಗು ಫ್ರೂಟ್ಸ್ ಡ್ದುಲ ಜಾಸ್ತಿ ಜೋಳ ಪಂಡ ಮಸ್ತ್ ಇಷ್ಟ ಒಲ್ಪ ತೂಂಡಲ ಜೋಳ ತೂಂಡ ಐಕ್ ಬೋಡು ಜಾತ್ರೆ ಪೋಂಡಲ ಅಂಚನೆ ಸ್ವೀಟ್ ಕಾರ್ನ್ ಬೋಡು. ಉಂದು ಹೆಲ್ದಿ ಫುಡ್ ಅತ್ತೆ ಮಲ್ಲೆಜ್ಜಿ ಪಂದ್ ಎಂಕುಲು ಉಂದೆನ್ ಕೊರ್ಪಾಯಗ್ ಅವ್ಲ ಸ್ವೀಟ್ ಕಾರ್ನ್ ದೆತ್ತ್ ಕೊರ್ಪಿನೆಡ್ದ್ ಇಂಚ ಜೋಳ ದೆತ್ತ್ ನಮನೆ ಗೆಂಡಡ್ ಕಾಯಾವೊಡು ಗ್ಯಾಸ್ ಡ್ ಕಾಯಾವರೆ ಬಲ್ಲಿ ಗೆಂಡಡೆ ಕಾಯಾವೊಡು ಏಪಲ. ಎಕ್ಕಡ್ ಕೊಯ್ಯಿನ ಅಬ್ಬೊಲಿಗೆನ್ ಕಟ್ಟಿಯೆ ಈತ್ ಮಲ್ಲ ಮಾಲೆ ಆಂಡ್. ಪೋಯಿ ಸರ್ತಿ ಮಸ್ತ್ ತಿಕ್ಕೊಂದಿತ್ತುಂಡು ಈ ಸರ್ತಿ ಒಂಜಿ ರಡ್ಡ್ ಮೂಜಿ ದೈ ಸೈದ್ಂಡ್ ಆಂಡಲ ಮಲ್ಲೆಜ್ಜಿ ಈತ್ ಪೂ ತಿಕ್ಕುಂಡು ದೇವೆರೆಗ್.